ಹಲೋ ನಮಸ್ಕಾರ ಎಂಚೊಲ್ಲರ್ ಪೂರೆಲ್ಲ ಹೊಸ ವರ್ಷದ ಗಮ್ಮತ್ತಕ್ಕೆ ಒಂಜಿ ಲಾಯಕದ ಕೋರಿದ ರೆಸಿಪಿನಿ ಯಾನಿನಿ ಪಂದು ಕೊರೊಂದುಲ್ಲೆ ನಮ್ಮ ಇಲ್ಲಡೆ ಬಾರಿ ಒಂಜಿ ರುಚಿ ರುಚಿಯಾದ ಮಸ್ತ್ ಸುಲಭದ ಒಂಜಿ ಶೋಕದ ಕೋರಿದ ಕಬಾಬ್ನ ಸ್ಪೆಷಲ್ ಕಬಾಬ್ನ ಇಂಚ ಮನ್ಪನಿ ಪಂದು ಎನ್ನ ಇನ್ನಿತ ವೀಡಿಯೋಡಿ ಅನ್ ಪಂದು ಕೊರೊಂದುಲ್ಲೆ ಮಸ್ತ್ ಸುಲಭ ಉಂಡು ಈ ರೆಸಿಪಿ ಮಸ್ತ್ ರುಚಿಯಾದ ಇಪ್ಪುಂಡು ಮಸ್ತ್ ಶೋಕ್ ಇಪ್ಪುಂಡು ಡ್ರೈ ಏರಿಗೆ ಚಿಕನ್ ಡ್ರೈ ಪೂರ ಏರಿಗೆ ಇಷ್ಟ ಅಕ್ಲಿಗೆ ಈ ರೆಸಿಪಿ ಖಂಡಿತ ಇಷ್ಟ ಹಾಕೊಂಡು ಒಂದ್ಸರಿ ಈ ರೆಸಿಪಿನ ತೂದು ನಿಕ್ಲ ಇಲ್ಲ ಟ್ರೈ ಮಾಡ್ತದ ಇಂಕ ನಿಕ್ಲ ಫೀಡ್ಬ್ಯಾಕ್ ಪಲ್ಲೆ ಅಂಚನೆ ನಿಕ್ಲ ಏರಾಳಿ ನಿಟ್ಟಿನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದ ಜನ ಸಬ್ಸ್ಕ್ರೈಬ್ ಆಲೆ ಇನ್ನು ವೀಡಿಯೋಸ್ನ ತೂಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಇನ್ನು ಈ ಪ್ರಯತ್ನ ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ಸ್ ಪೂರಿದಿಗ್ಲ ಒಂಜಿ ಲಾಯ್ಕದ ಕೋರಿದ ಕಬಾಬ್ ಸ್ಪೆಷಲ್ ಕಬಾಬ್ ನೆಂಚ ಮನ್ಪನಿ ಪಂದು ಕೊರೊಂದುಲ್ಲೆ ಅರ್ಧ ಕಿಲೋ ತಾತ ಕೋರಿಗೆ ಈ ರೆಸಿಪಿನಿ ಅನ್ ಪಂದು ಕೊರೊಂದುಲ್ಲೆ ಒಂಜಿ ಫಸ್ಟ್ ನಮ್ಮ ಒಂಜಿ ಪಚ್ಚದ ಪೇಸ್ಟ್ನ ರೆಡಿ ಮನ್ಪಡು ಪಂಡ ಈ ಕಾಯಿ ಮುಂಚಿ ಪುದೀನ ಸೊಪ್ಪು ಬೆಳ್ಳುಳ್ಳಿ ಬೊಕ್ಕ ನಮ್ಮ ಶುಂಠಿನ ಪಾಡ್ದು ಈ ಪೇಸ್ಟ್ ಮನ್ಪೆರೆ ಒಂಜಿ ಮಿಕ್ಸಿನ ದೆತ್ತೊಂದು ಐಕ್ ಒಂಜಿ ಪೊಂಡಿದಾದ ಪುದೀನ ಸೊಪ್ಪು ಪಾಡೊಲ್ಲೆ ಐಡ್ ಬೊಕ್ಕ ಒಂಜಿ ಮೂಜಿ ಕಾಯಿ ಮುಂಚಿ ಒಂಜಿ ಎನ್ಮಾರಿ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ತುಂಡು ಶುಂಠಿನ ಕಟ್ ಮಂತ್ ಪಾಡೋನಲ್ಲಿ ಈ ಪೇಸ್ಟ್ ಪಾಡ್ನಿರ್ದು ದಾದ ಹಾಪುಂಡು ಪಂಡ ಫ್ಲೇವರ್ ಮಸ್ತ್ ಶೋಕು ಬರ್ಪುಂಡು ಕಾಯಿ ಮುಂಚಿ ಪುದೀನ ಸೊಪ್ಪದ ಫ್ಲೇವರ್ ಉಂಡತ್ತೆ ಭಾರಿ ಶೋಕು ಬರ್ಪುಂಡು ಒಂಜಿ ಸೂಪರ್ ಐನ ಕಬಾಬ್ ರೆಡಿ ಹಾಪುಂಡು ಇನ್ನೇನು ಪಾಡುಂಡ ಕಾಲಿ ಒಂಜಿ ರೆಡ್ಡರ್ದು ಮೂಜಿ ಚಮಚದಾತ ನೀರು ಪಾಡ್ದು ನಮ್ಮ ಗ್ರೈಂಡ್ ಮಂತದ ಪೇಸ್ಟನ್ನು ರೆಡಿ ಮಂತದ ಇವನ್ಗ ಜಾಸ್ತಿ ನೀರು ಪಾಡ ನೋಡ್ಚಿ ಬೊಕ್ಕ ಕೋರಿ ಇಡ್ಲಂಚೆನಿ ನಮ್ಮ ದಿಕ್ಕ ದಿನಗ ಜಾಸ್ತಿ ನೀರು ಇಪ್ಪೆರೆ ಬಲ್ಲಿ ಅವು ಡ್ರೈ ಇಪ್ಪೋಡು ಕಬಾಬ್ ಸರಿಯಾದ ಬರ್ಪೂಜಿ ತುಲಿ ಕೋರಿನ ದಿಕ್ಕದ ದೀತೆ ರೆಡಿ ಮಂತದ ಇತ್ತೆ ನಮ್ಮ ಮ್ಯಾರಿನೇಷನ್ ಮನ್ಪೆರೆ ರೆಡ್ಡಿರ್ದು ಮೂಜಿ ಚಮಚದಾತ ಮೈದದ ಪೊಡಿ ಪಾಡೋಲ್ನೆ ಐದು ಬೊಕ್ಕ ಒಂಜಿ ಎಲ್ಲಿಯ ಕಪ್ಪಡ ಒಂಜಿ ಕಪ್ದಾತ ನಮ್ಮ ಗಟ್ಟಿ ಕೊಜಪ್ಪನ್ ಪಾಡೋನುಲ್ಲಿ ಬೊಕ್ಕ ನಮ್ಮ ರೆಡಿ ಮಂತಿತ್ತಿನಂಚಿತ್ನ ಈ ಪುದೀನ ಸೊಪ್ಪುದೆಲ್ಲ ಕಾಯಿ ಮುಂಚದೆಲ್ಲ ಪೇಸ್ಟನ್ನು ಪಾಡೋನ್ಗ ಐದು ಬೊಕ್ಕ ಒಂಜಿ ಚಮಚದಾತ ಉಪ್ಪು ಪಾಡೋನ್ಲೆ ಉಪ್ಪು ತೂದು ಪಾಡೋನ್ಲೆ ಕಬಾಬ್ ಗೊಂಚೂರು ಕಡಕ್ಕೆ ಇಪ್ಪುಡು ಹಾಪುಂಡು ಉಪ್ಪು ಸೊ ನಿಕ್ಕುಲು ಎತ್ತುಬೋಡು ಉಪ್ಪು ಆತು ತೂದು ಪಾಡೋನ್ಲೆ ಐದು ಬೊಕ್ಕ ಕಾರಗ್ ಇದೇನು ಒಂಜರ ಚಮಚದಾತ ಒಂದು ಮುಂಚದ ಪುಡಿ ಪಾಡೊಂದೆ ಬೊಕ್ಕ ಒಂಜಿ ಅರ್ಧ ಚಮಚದಾತ ಪಿರ ಈಕೆ ಎಡ್ಡೆ ಮುಂಚದ ಪುಡಿಲ ಪಾಡೋನ್ವೆ ನಿಕ್ಲಿ ಖಾರ ತೂದು ರಡ್ಡೆಲ್ಲ ಅಡ್ಜಸ್ಟ್ ಮಂತೊನ್ಲೆ ಒಂಜಿ ಕಿಲೋ ಮನ್ಪೊಡಣ ಒಂಜಿ ಮೂಜಿ ಚಮಚನಂಕ ಖಾರದ ಪೊಡಿ ಬೋಡಾಪುಂಡು ಐದು ಬೊಕ್ಕ ಒಂಜಿ ಚಮಚದಾತ ಎನ್ನ ಕೊತ್ತಂಬರಿದ ಪೊಡಿ ಪಾಡೊಂದೆ ಬೊಕ್ಕ ಒಂಜಿ ಅರ್ಧ ಚಮಚದಾತ ಗರಂ ಮಸಾಲದ ಪೊಡಿ ಪಾಡೋನೋಡು ಐದು ಬೊಕ್ಕ ಒಂಜಿ ಅರ್ಧ ಲಿಂಬೆದ ನೀರನ್ನ ಎನ್ ಪಾಡೊಂದೆ ಲಿಂಬೆ ಕೆಲದೊಕ್ಲು ಪಾಡುವಿರು ಕೆಲದೊಕ್ಲು ಪಾಡುಜಿರು ಬಟ್ ಲಿಂಬೆ ಪಾಂಡ ಪುಳಿ ಅದು ಮಸ್ತ್ ಶೋಕ್ ಅದು ಬರ್ಪುಂಡು ಒಂಚೂರು ಕಲರ್ದ ಪೊಡಿ ಪಾಡೊಂದು ಇಂದು ಆಪ್ಷನಲ್ ಕಂಪಲ್ಸರಿ ದಾಲ ಆತು ಬೋರ್ತಂಡ ಪಾಡೋನಲ್ಲಿ ಇಜ್ಜಿನ ಸ್ಕಿಪ್ ಮನ್ಪ್ಲೆ ಬೊಕ್ಕ ಒಂಜಿ ಕೆತ್ತಿನ ಪಾಡೊಂದೆ ಯಾನು ಈತೆ ನಂಕ నేను ನಮ್ಮ ಮ್ಯಾರಿನೇಷನ್ ಮನ್ಪೆರೆ ನಂಗೆ ಈತೆ ಬೋಡಾಯಿನಿ నేను ಲಾಯ್ಕ್ ಮಂತದ ಮುರಿತದ ಒಂಜಿ 2 ಗಂಟೆ ಅಂಡ್ಲ ನಮ್ಮ ದೀವೊಡು ಈ ಅರೆಪೊಡ ದಯಪಂಡ ಬಾರಿ ಶೋಕದ ಐಕ್ ಮಾಸದ ತುಂಡುಲಿಗ ಪೂರ ಖಾರದ ಅರೆಪು ಶೋಕ್ ಮಂತು ಒಯ್ಪುಡು ಆತನಗನೆ ಶೋಕ್ ಐನ ಕಬಾಬ್ ಹಾಪುಂಡು ರೆಡಿ ಹಾಪುಂಡು ತುಲೆ ನಿಕ್ಲು ಈ ಅರೆಪನ ಏಪಲ ನೀರು ಪಾಡ್ದು ಕಲಪೊಡ್ಚಿ ನೀರು ಪಾಡ್ರೆ ಇಜ್ಜಿ ಈ ಅರೆಪುಗು ಈತೆ ಪಾಡ್ರೆ ಸರಿಯಾದ ಅಂಟದು ಬರ್ಪುಂಡು ನೀರು ಮಿನಿ ಪಾಡ್ಯರಂಡ ಕೋರಿಗಿಂಚ ಅಂಟುಜೆ 2 ಗಂಟೆ ನೀನು ಮುಚ್ಚಿದ ಮ್ಯಾರಿನೇಷನ್ ಮನ್ಪೆರೆ ದೀಲೆ 2 ಗಂಟೆ ಆಯ್ ಬೊಕ್ಕ ನಮ್ಮ ಇತ್ತೆ ಕಬಾಬ್ನ ಕಾಯಿ ಪೊಲಿ ಸ್ಟವ್ ತಮಿತ್ತೆ ಬಾಣಲೆದೀದ ಒಂಜಿ ಐಕೊಂತ ಏತ್ ಬೋಡು ನಿಕ್ಲಿಗೆ ಒಂದು ಕಬಾಬ್ ಕಾಯಿ ಪೆರಾತ್ ಎಣ್ಣೆ ಪಾಡೋನ್ಲೆ ಬೊಕ್ಕ ಮೀಡಿಯಮ್ ಉರಿದಿದ್ದು ನಿಕ್ಲೈನ ಕಬಾಬ್ನ ಫ್ರೈ ಮನ್ಪೊಡು ಹಾಪುಂಡು ಫಸ್ಟ್ ಮೀಡಿಯಮ್ಮು ಉರಿಟ್ಟು ಎಣ್ಣೆನ ಕಾಯಿ ಪದ ಐಡ್ದು ಬೊಕ್ಕ ಎಣ್ಣೆಲ್ಲ ಆಯ್ಕೆ ಕಾಯಿ ಬೊಕ್ಕ ಕಬಾಬ್ನ ಒಂಜೊಂಜನೆ ಪಾಡು ನೋಡು ಜಾಸ್ತಿ ಕಬಾಬ್ ಒಟ್ಟಿಗೆ ಪಾಡು ನೋಡ್ಚಿ ಮೀಡಿಯಂ ಉರಿಟ್ಟೆ ನಿಕ್ಲು ನೀನು ಫ್ರೈ ಮನ್ಪೊಡು ಜಾಸ್ತಿ ಉರಿದಿಂದ ಕರ್ಚುಂಡು ಮೀಡಿಯಂ ಉರಿದಿದ್ದು ಒಂಜಿ ಆಜಿ ನಿಮಿಷ ಯಾವು ಮೀಡಿಯಂ ಉರಿಟ್ಟು ಫ್ರೈ ಮಂತಂಡ ಲಾಯಕ್ಕದ 5 ನಿಮಿಷ ಲಾಯಕ್ಕದ ಫ್ರೈ ಮಂತಂಡ ಸೋಕಾಯಿನ ನಮ್ಮ ಹೋಟೆಲ್ ಹಿಡಿದು ತಿನ್ಪತ್ತ ಐರ್ದಲ್ಲ ಮಸ್ತ್ ರುಚಿತ ಕಬಾಬ್ ರೆಡಿ ಹಾಪುಂಡು ಇಲ್ಲಡೆ ಸುಲಭಡ ಮಂತ ತಿನ್ನೋಲಿ ಬ್ಯಾಚುಲರ್ಸ್ ಗಿಪ್ಪಡಿ ಏರೆಗ್ಲಿಪ್ಪಡ ವಿಸಿಟ್ ಮಂತ ತಿನ್ನೋಲಿ ಇಂದಕ್ಕೆ ಯಾನು ಕಬಾಬ್ ನಂಗೆ ಪಂಡಿತ್ತದಕ್ಲಿ ಕಬಾಬ್ ಮನ್ಪೆರೆ ಕಷ್ಟ ಪಂಡದು ಅಂಗಡಿದನ್ನೇ ರೆಡಿ ಪೊಡಿ ತಿಕ್ಕೊಂಡದ್ದು ಐನ್ಕಂತ ಮನ್ಪಿರು ಬಟ್ ಐಟ್ ಆತು ಶೋಕ್ ಬರ್ಪೂಜಿ ರುಚಿ ಆತು ಇಪ್ಪುಜಿ ನಮ್ಮ ಇಲ್ಲಲೆ ಕಬಾಬ್ ಪುಡಿ ಬೊಕ್ಕ ಈ ಗ್ರೀನ್ ಪೇಸ್ಟ್ ಪೂರ ಪಾಡ್ದು ಮನ್ಪತ ಅವು ಭಾರಿ ಶೋಕ್ ಇಪ್ಪುಂಡು ತಿನ್ನೀರೆಲ್ಲ ಮಸ್ತ್ ಶೋಕ್ ಇಪ್ಪುಂಡು ಫ್ಲೇವರ್ಲ ಮಸ್ತ್ ಶೋಕ್ ಇಪ್ಪುಂಡು ಓರರು ಇಂಚೆಲ್ಲ ಮಂತ್ ತಿನ್ಲಿ ಒರ ನಿಕ್ಲು ಇಂಚ ಮಂತ್ ತಿಂದುಂಡ ನಿಕ್ಲು ನೆಕ್ಸ್ಟ್ ಟೈಮ್ಲ ಇಂಚನೆ ಮಂತ್ ತಿನ್ಪಾರು
ಆತ್ ಶೋಕಿ ಪುಂಡಿಂದು ಕಬಾಬ್. ಇನ್ನು ಇನ್ನಿತ ರೆಸಿಪಿ ನಿಕ್ಲಿ ಪೂರೆಗ್ಲಿ ಇಷ್ಟ ಆತನ ಪಂದಿ ಎನ್ನದೆ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಅಂಚನೆ ಶೇರ್ ಮನ್ಪುಲೆ ಅಂಚನೆ ನಿಕ್ಲು ಈತ್ನೆಟ್ ಏರಾಣ್ಲೆನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಆದಿಜಿಂದ ಸಬ್ಸ್ಕ್ರೈಬ್ ಆಲೆ ಇನ್ನು ವೀಡಿಯೋಸ್ನ ತೂಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಇನ್ನು ಈ ಪ್ರಯತ್ನನ ಸಪೋರ್ಟ್ ಮಂತೊಂದಿಪ್ಪುಲೆ. ಥ್ಯಾಂಕ್ಸ್ ಪೂರೆರೆಗ್ಲಾ.